ನಾಡು ಪತ್ನಾಜಿ ಚಲನಚಿತ್ರ ಮಂದಿರಡು ಪತ್ತನಾಜದ ಪರ್ವಕಾಲಡು ಬಲಿಪೆ ಚಲನಚಿತ್ರ ಬಲಿಪೇಡ ತಯಾರಾದಂಡು ನಿಕಲು ಮಾತ ಮಾಧ್ಯಮ ಮಿತ್ರರು ನೆಕ್ಕ ಪರಿಪೂರ್ಣವಾದ ಬೇರಿದಾಂಗು ಕೊರಡು ಹೇಮಂತ್ ಸುವರ್ಣರು ಕರಿನ ಆಜಿ ವರ್ಷ ಪಿರಾಕಡು ಆರಂಭ ಮಲ್ತನ ಚಿತ್ತಿನ ಇವೊಂಜಿ ಚಲನಚಿತ್ರದ ತಯಾರಿ ಕೆಲವೊಂಜಿ ಅನಿವಾರ್ಯ ಕಾರಣದ ಹತ್ರ ಪಿರ ಬೂಡುದು ಇತ್ತೆ ತೆರೆಗೆ ಬರ್ಪನ ಚಿತ್ತಿನ ಒಂಜಿ ಸಂತೋಷ ಸಂಭ್ರಮದ ನಮವಲ್ಲ ಈ ಒಂಜಿ ಬಲಿಪೆ ಚಲನಚಿತ್ರದ ಮೂಲ ಆಶಯ ದಾದಕೆಂಡ ಎಂಡೋಸಲ್ಫಾನದ ಒಂಜಿ ಸಮಸ್ಯೆ ಈ ಸಮಸ್ಯೆ ಅವು ಜನಸಾಮಾನ್ಯರ ಭವನದ ಬಗ್ಗೆ ಒಂಜಿ ಸರ್ಕಾರಕ್ಕೆ ತೆರಿಪವನಂಚಿತ್ತಿನ ಒಂಜಿ ವಿಷಯ ನಂಡ ಪ್ರಸ್ತುತ ಜಗತ್ತಡು ದೈವ ದೇವರನ ಬಗ್ಗೆ ನಂಬಿಕೆ ಅವು ಕ್ಷೀಣಾಪನ ಸಂದರ್ಭಗಳು ಅತ್ತಂಡ ಕೆಲವೊಂದು ದೈವ ಆಚರಣೆ ಕ್ಷೀಣಾಪನ ಸಂದರ್ಭಗಳು ನೆತ್ತ ಮೌಲ್ಯಲೇನು ದೆರ್ತು ಪತ್ತು ನಂಚುತ್ತನ ವ್ಯವಸ್ಥೆ ನೆಟ್ಟಾತಂಡು ಆಯ್ತ ಒಟ್ಟಿಗೆ ಒಂಜಾತ್ ಹಾರರ್ ನೆಂಚಿನ ಆಂಗ್ಲೋಡ್ ಬಂಪನ ಅಂಚಿತ್ತಿನ ಒಂಜಿ ಚಲನಚಿತ್ರಲ ಒಂದೊಂದು ಆಡುಂಟು ಮಸ್ತತ್ ಒಟ್ಟು ಸಂದೇಶ ಕೊರಪನಂಚಿತ್ತಿನ ಚಲನಚಿತ್ರ ಐತೊಟ್ಟಿಗೆ ಹಾಸ್ಯಲ ಉಂಡು ಅರವಿಂದ್ ಬೋಳಾರ್ ನೆಟ್ ಮುಖ್ಯ ಹಾಸ್ಯೋಡು ಉಳ್ಳೇರು ಮುಖ್ಯ ಹಾಸ್ಯದ ಭೂಮಿಕೆ ಉಳ್ಳೇರು ಅಂಚಾದ ಈ ಚಲನಚಿತ್ರ ಎಲ್ಲಂಜಿ ಪತ್ತನಾಜಿಗೆ ಬಿಡುಗಡೆ ಅವನುಂಟು ಮಾತೆಲ್ಲ ಒಂದಿನ ಆಶೀರ್ವಾದ ಮಲ್ಕೊಡು ಬಂದು ನಿಗಲ ಕೇಂಡಂಬ ಕುಡುಂಜಿ ವಿಷಯದಾದ ಕೇಂಡ ಒಂಜಾತ್ ಈ ಚಲನಚಿತ್ರ ನಿರ್ಮಾಪಕರು ಬಾರಿ ಕಷ್ಟೋಡು ಮಿತ್ತು ಬರ್ತೇನಾರೆ ಮಲ್ಲ ಮಟ್ಟದ ಪತ್ರಿಕಾಗೋಷ್ಠಿ ಮಲ್ಪರೆ ಎಂಗ್ಲದ ಅಸಾಧ್ಯ ಕೆಲವೊಂದು ಬೇರೆ ಬೇರೆ ರೀತಿಯ ನಿರೀಕ್ಷೆ ಕೊಡು ನಮಕ್ ಮಲ್ಲ ಮಟ್ಟದ ಮಲ್ಪೊಡು ಮಲ್ಲ ವಿಭಾಗಡು ಪ್ರಚಾರ ಆವಡು ಅದ ಸಾಮಾಜಿಕ ಜಾಲತಾಣಡು ಅತ್ತಂಡ ನೆಟ್ ಮಲ್ಪನಂಚಿತ್ತಿನ ವ್ಯವಸ್ಥೆ ಮಲ್ತದೆ ಇನ್ಕೋಡೆ ಚಲನಚಿತ್ರದ ನಿರ್ಮಾಪಕರಿನ ಭವನೆ ಮಾತೆರೆಗಳ ಗೊತ್ತಿಪ್ಪು ಆ ಕಷ್ಟ ಮಾತೆರೆಗಳ ಗೊತ್ತಿಪ್ಪು ಅಂಡ ಪಜೆ ಇತ್ತಿನಾತೆ ಕಾರ್ನೀಡೋಡು ಮನ್ಪನ ನೆತ್ತ ಅನ್ವಯ ಈ ಚಲನಚಿತ್ರ ಒಂಜಿ ತೆರೆಗೆ ಬರ್ಪನಂಚಿತ್ತಿನ ಸಂದರ್ಭಡು ಒಂಜಿ ಈ ಪೊರ್ತುಡು ಈ ರೀತಿ ಒಂಜಿ ಪತ್ರಿಕಾಗೋಷ್ಠಿ ಮಲ್ತೊಂದುಳ ಹೃದಯ ಶ್ರೀಮಂತಿಕೆದ ಕುಡ್ಲದ ಮಾಧ್ಯಮ ಮಿತ್ರರು ದಯಮಲ್ತದು ತುಳು ಚಲನಚಿತ್ರ ಆಯ್ನಂಚಿತ್ತಿನ ಗೆಲ್ಲದ ಕೊರಪರಿ ಪಂಡದ ಇಡೀ ತಂಡದ ಪರವಾದಿ ಅನ್ನಿಕಲ್ಲ ವಿನಮ್ರವಾದ ವಿನಂತಿ ಮಲ್ತೊಂದುಳ್ಳ ನಿಖಲ್ನ ಆಸಕ್ತಿಪ್ಪು ಯಾನ ದಾದ ಪಾತ್ರ ಮಲ್ತದುಳ್ಳೆ ಅಂತ ನೆಟ್ಟೊಂದು ಯಾನಂಜಿ ವಿಶೇಷ ಪಾತ್ರದ ಯಾಕೆಂಡ ದೈವಾರಾಧನೆದ ಬಗ್ಗೆ ಅತ್ತಂಡ ದೇವತಾರಾಧನೆದ ಬಗ್ಗೆ ಈ ನೆಲದ ಸಂಸ್ಕೃತಿದ ಬಗ್ಗೆ ಒಂದು ಸಂದೇಶ ಕೊರಪನ ಪಾತ್ರ ಉಂಟು ಇದು ಮಲ್ಪೊಡು ಬಂದಾಗ ನಮ್ಮ ಒತ್ತೊಂದ ಅವೇನ ಪರಿಶೀಲಿಸದಾಗ ಅವು ಒಂದು ಅಮೂಲ್ಯ ಪಾತ್ರ ನಾಡು ಅವೇನ ಯಾನ ಮಾಡ್ತದೆ ಮಾತ ಕಲಾವಿದರೆಲ್ಲ ಎಡ್ಡೆ ನಟನೆ ಮಾಡ್ತಾರೆ ಮೊನ್ನೆ ಪ್ರೀಮಿಯರ್ ಶೋಟ್ ಎಡ್ಡೆ ರಿವ್ಯೂ ಬೈದ ನಂಕ್ ಎಡ್ಡೆ ಪ್ರದರ್ಶನ ಆತಂದ್ರೆ ಬೊಕ್ಕೋ ಒಂಜಾತ ಹಾಸ್ಯೋಡ್ಲ ಒಂಜಿ ಗೌರವಯುತವಾದ ಹಾಸ್ಯೋಡ್ಲ ಗೌರವಯುತವಾದ ಚಿತ್ರನ ಹಾಸ್ಯ ಒಬ್ಬೇ ಕಾರಣಗೂ ಅಸಡ್ಯದ ಅಸಭ್ಯವಾದ ಚಿತ್ರನ ಹಾಸ್ಯಗಳು ದಾಂತೆ ಒಂಜಿ ಕುಟುಂಬ ಸಮೇತರಾದ ತೂಪುನ ಚಿತ್ರನ ಚಲನಚಿತ್ರ ಸಹಕಾರ ಮಲ್ಪಲೆ ಸೊಲ್ಮೆ 24 ತಾರೀಕು ಪತ್ತನಾಜೆ ಶುಕ್ರವಾರ ಆ ದಿನ ತಾನೆ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಕೊಂಡ ಕಾರ್ಕಳ ಪುತ್ತೂರು ಕುಡ್ಲ ಒಡಿಪು ಮಾತ ಕಡೆಲ್ಲ ಒಂದು ಬಿಡುಗಡೆ ಅವನುಂಟು ದಯಮಲ್ತದ ಮಾತೆಲ್ಲ ಆಶೀರ್ವಾದ ಬಲಿಪೆ ಬಂಡ 100 ಪಿಲಿತ ತಾಕ ತಿಪ್ಪಣ ಒಂಜಿ ಪಿಲಿಯಿಂದ ಪಂಪೇರು ಅಂಚಿತ್ತನ ಒಂಜಿ ಕಾನ್ಸೆಪ್ಟ್ ಅನ್ನು ಬತ್ತೊಂದು ಅಂಚನೆ ಮುಲ್ತ ದೈವಾರಾಧನೆ ನೆತ್ತ ಕಾನ್ಸೆಪ್ಟ್ ಅನ್ನು ಬತ್ತೊಂದು ಒಂಜಿ ಕ್ಲೀನ್ ಹಾಸ್ಯ ಈ ಪ್ರಕಾರ ಎಂಕ್ಲೆ ಈ ಮೂವಿನ ಕೊಣತದ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಹೇಮಂತ್ ಸರ್ ಈತ್ ಟೈಮ್ ಎಂಕ್ಲೆಗ್ ಸಪೋರ್ಟ್ ಮಾಡ್ತದ ಈ ರೇಂಜಿಗೆ ಕೊನೋಡನ ಮಸ್ತ್ ಬಂದ ಬರ್ತದ ಅಂಚನೆ ದಯಾನಂದ್ ಕತ್ತಲ್ ಸರ್ ಫಸ್ಟ್ ಇಡೆ ಮುಟ್ಟಲ್ಲ ಎಂಕ್ಲೆಗ್ ವೆರಿ ಸಹಾಯ ಅದೊಂದು ಈತ್ ಹೊತ್ತು ಎಂಕ್ಲೆಗೆ ಕ್ಲೀನ್ ಆದ ಬಂದು ಕೊಡ್ತಾರ ದಯಾನಂದ್ ಕತ್ತಲ್ ಸರ್ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ಈ ಟೀಮುಡು ಮಾತೆಲ್ಲ ಒಂಜಿ ಎಡ್ಡೆ ಸಪೋರ್ಟ್ ಕೊಡ್ತೇವೆ ಮಾತರಿಗ್ಲ ಥ್ಯಾಂಕ್ಸ್ ಪಣ್ಣಲ್ಲ ಸ್ಟಾರ್ಟ್ ಮಂತ ಬಂದು ಸುಲಭ ಇಜ್ಜಾಡ್ ಆಕ್ಚುಲಿ ಒಂಜಿ ಟೀಮ್ ಆದ ಮೇನು ಪುನಿ ಅಂಡರ್ಸ್ಟ್ಯಾಂಡಿಂಗ್ ಬೋರ್ಡು ಅಂಡ್ ಓವರ್ ಆಲ್ ಎಂಕಲ್ನ ಕತ್ತಲ್ ಸರ್ ಒಪ್ಪಡು ಹೇಮಂತ್ ಸರ್ ಒಪ್ಪಡು ಮುಕ್ಕನೊಂಜಿ ಆಶೀರ್ವಾದ ಹಿಡ್ದು ಮುಕ್ಕನೊಂಜಿ ಧೈರ್ಯ ಹಿಡ್ದು ಎಂಕಲಿತ್ತೆ ಮೂನುಲ್ಲ ಎಲ್ಲಂಜಿ 24th ರಿಲೀಸ್ ಆವೊಂದುಂಡು ಮೂವಿ ಬಗ್ಗೆ ಎಂಕಲ್ನ ಕತ್ತಲ್ ಸರ್ ಆಲ್ರೆಡಿ ಚೂರು ಎಕ್ಸ್ಪ್ಲನೇಷನ್ ಕೊಡ್ತಾರೆ ಎಂಕಲ್ನ ಡೈರೆಕ್ಟರ್ ಐನ ಪ್ರಸಾದ್ ಎಲ್ಲ ಆತೆ ಸೊ ಒಂಜಿ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಬರ್ತದೆ ಬೈದ ಒಂಜಿ ರಿಸ್ಕ್ ದೇರ್ ಆಕ್ಚುಲಿ
ಸ್ಟೋರಿ ಬೇಸ್ಡ್ ಅಂಡ್ ಕಾಮಿಡಿ ಆತ ಏಟ್ ಬೋರ್ಡ್ ಆತುಪ್ಪುನಿ ಅಂಡ್ ಫುಲ್ ಒಂದು ನೀಟ್ ಆದ ಮಂತ ಜಾಲ ಓವರ್ ಆತುಪ್ಪಡ ಅಂಚ ಚಾಲ ಇಜ್ಜಿ ಬೊಕ ಆಲ್ರೆಡಿ ಒಂಜಿ ಪ್ರೀಮಿಯರ್ ಶೋ ಆತುಂಡು ಜನಕ್ಕೆ ತೂತೇರು ಅಕ್ಲ ರಿವ್ಯೂ ಕೇಳಲೆ ಎಡೆ ಉಪ್ಪು ಪಲ್ಯ ಅಂಡ್ ಆಲ್ಮೋಸ್ಟ್ ಮಾತ ರಿವ್ಯೂ ಆತೆ ಕ್ಲೀನ್ ಆಗಿ ನೀಟ್ ಆಗೊಂಡು ಮಾತಾಡ್ಲಿಕ್ಕೆ ಖುಷಿ ಆಗ್ತುಂಡು ಅಂಡ್ ಸೋಷಿಯಲ್ ಮೀಡಿಯಾದ ಆತೆ ಮಾತನ್ನ ರಿವ್ಯೂ ಅಂತ ತಗೊಂಡು ಅಂಡ್ ಇಟ್ ವಾಸ್ ಲೈಕ್ ಒಂದು ಖುಷಿನೇ ಬೀಳ್ತಾ ನಾನು ಅನಿಕೆಲ್ಲ ಕೈ ತುಪ್ಪುನಿ ಎಂಕಲ ಜನಕಲೆಂಕಲ್ ಮುತ್ತುಕೊಂಡು ಓಡಾತೆ ಇಕಲ್ ಒಂಜಿ ಆಶೀರ್ವಾದಡು ಎಂಕಲ್ ಗುರು ಆಪುನಿ ಸೊ ಒಂಜಿ ಎಫರ್ಟ್ಸ್ ಪಾರ್ದ ಇಕಲ್ ಇಷ್ಟ ಆಂಡವ ಡೆಫಿನೆಟ್ಲಿ ಇಕಲ್ ನೆರೆಕರಾಗ ಅವ್ರ ನಿಕಲ ಫ್ಯಾಮಿಲಿ ಅವ್ರ ಮಾತಾಡ್ದ ಪನ್ಲೆ ಅಂಡ್ ಯಾ ಥ್ಯಾಂಕ್ ಯು ಸೋ ಮಚ್